ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್ಗ್ ಮಾತೆರೆಗ್ಲ ಉಡಲ್ ದಿಂಜಿ ಸ್ವಾಗತ. ಬಲೆ ಇನಿತ ವೀಡಿಯೋನು ಸ್ಟಾರ್ಟ್ ಮಲ್ಪುಗ. ರೆಗ್ಲ ಗುಡ್ ಮಾರ್ನಿಂಗ್. ಇನ್ನಿತು ಲೇತ್ ಶೋಕು ಬೊಲ್ಕಿರಿ ದೊಂಬು ಕಾಯ್ದೊಂಡಿನಿ. ದೊಂಬು ಕಾಯ್ದನ ಲಕ್ಷಣ ಎಡ್ಡೆತ್ ಮಾತ್ರ ಎದಾಗ ಬರ್ಸ ಬೊಲ್ಲಾರ್ ಪಂಡ ಗೊತ್ತಾಪುಜಿ ಕುಡೋರ. ಅಂಚ ಚಾ ತಿಂಡಿ ಪೂರ ಆಂಡ್. ದುವಿ ಗುಡ್ ಮಾರ್ನಿಂಗ್. ದುವಿ ಇತ್ತೆ ಲಕ್ಕಿನ 10 ಗಂಟೆಗೆ ಎಂಕಲ್ನ ಚಾ ತಿಂಡಿ ಅಂಡ್ ಸಾನಿಧ್ಯ ಸ್ಕೂಲ್ ಪೋತಲು. ತಿಂಡಿ ಚಪಾತಿ ಮಲ್ದಿತ್ತೆ. ಅಂಚ ಇತ್ತೆ ಮೆರಡ ಕಾಂಡೆ ಇನಿ ಎಂಚೂರು ಡ್ಯೂಟಿ ಪೂರ ಲೇಟ್ ಉಪ್ಪರೆ ಪೋದು ಏನಲ್ಲ ಪೇಂಟೆಗ್ ಹಿಡ್ದು ಮೀನು ಕನಲೆ ಪಂದಿತ್ತೆ. ಲೈಕ್ ನೀರು ಮೀನು ಕನದೆರು ಏನ ಮೀನು ಕನದೆರು ನಿಗಲೆ ತಶ್ಪವೆ ಎಂಚ ಉಂಡಿಂದು. ಇನಿ ಕಾಂಡೆ ಯಾನ್ ಚಪಾತಿ ಮಲ್ತೆ. ಚಪಾತಿ ಇತ್ತೆ ದುಬಿಗ್ ಪಾಡ್ದು ಕೊರೊಂದುಲ್ಲೆ. ದುಬಿಗೆ ಯಾನ್ ಚಪಾತಿ ದೊಟ್ಟುಗು ಸಕ್ಕರೆ ಬೊಕ ನೆಯ್ ಪಾಡ್ದು ಕೊರ್ಪೆ. ಜೋಕ್ಲಿಗ್ ಸಕ್ಕರೆ ಬೊಕ ನೆಯ್ ತೊಟ್ಟುಗು ಪಾಡ್ದು ಚಪಾತಿ ಉಂತೆ ತಿನ್ಯ ಮೈಕ್ಲ ಬತ್ತುಂಡು. ಅಂಚ ದುಬಿನ ಫೇವರೇಟ್ ತಿಂಡಿ ಇಂದು ಪನಲಿ. ಎನ್ನ ಇನ್ನಿತ ಚಪಾತಿ ಎಂಚ ಪನ್ನಗ ಮಸ್ತ್ ಸಾಫ್ಟ್ ಆತದ ಒಂಜಿ. ನಾಯಿಲೆಂತೂ ಉಲೈ ನಿಲ್ಕವೊಂದುಲ್ಲೆರ್ ಬಾರಿ ಪರಿಮಳ ಅರ್ಪುಂಡು ಮೀನ್ದ. ಎದಗ ಮೀನು ಮಲ್ಪುವೆರ್ ಎದ ಪಾಡುವೆರ್ ಪಂದ್ ಕಾತುಕುಲ್ದ ರಡ್ಡ್ ಕೂಕುರು ಎನ್ನ ಕಿಟ್ಟುಲ. ಈಗ ಮಸ್ತ್ ಇಷ್ಟ ಚಪಾತಿ ಪಂಡ ಐಕೋಸ್ಕರ ಯಾನ್ ಇನಿ ಚಪಾತಿ ಮಲ್ತೆ. ಲಕ್ಕನಗ ಒಂತೆ ಲೇಟ್ ಆಂಡ್ ದಾಯೆ ಕೊಡೆ ರಜೆ ಇತ್ತಲ್ಲ ಐಕೋಸ್ಕರ ಇನ್ನಿಲ ಒಂಚೂರು ನಿದ್ರೆ ಜಾಸ್ತಿ ಬತ್ತು ಪೋಂಡು. ಅಂಡಲ ಬೊಕ ರಪ್ಪ ರಪ್ಪ ಮಲೆಗ್ ಕುಕ್ಕರ್ಡ್ ರೈಸ್ ಮಲ್ತದು ಚಪಾತಿ ಮಲ್ತದು ಬೊಕ ಕೈಪು ಇತ್ತಂಡು ಕೈಪು ಪಾಡ್ದು ಕೊರ್ದಿತ್ತೆ ಅಲ್ಲಿಗ್. ಅಂಚೆ ಅನಿತೆ ಮೀನು ತಶ್ಪವೆ ನಿಗಳಿಗೆ ಮೀನು ಎಂಚ ಉಂಡಿಂದು. At 29 and I find myself wondering what did happen to the last 10. I ran ಮೀನು ತುಲ್ಲಿಗೆ ಮೀನು ತೂದೆಂತ ಎಂಕ್ ಫುಲ್ ಖುಷಿ ಆದ್ ಪೋಂಡು. ಮೀನು ಇರ್ಪೆಗೆ ಯಾನ್ ಇರ್ಪೆ ಮೀನು ಬಾರಿ ಅಪರೂಪ ತಿನ್ಪಿನಿ. ಮೀನು ಪಂಡೆರ್ ಒಂದು ಮೀನು ಲಾಯ್ಕ್ ಉಪ್ಪುಂಡು ಲಾಯ್ಕ್ ಮಾಸ ಉಪ್ಪುಂಡು. ಅಂಚ ಒಂತೆ ಸಾರು ಬೊಕ ಒಂತೆ ಫ್ರೈ ಮಲ್ಪರೆ ಪಂಡೆರ್. ಅಂಚ ಇರ್ಪೆ ಮೀನ್ದ ಸಾರು ಯಾನ್ ಮಲ್ಪುವೆ. ಫ್ರೈಕ್ ಮಸಾಲ ಪಾಡ್ದಿಪ್ಪೆ. ಇಲ್ಲಿ ಸಾರು ಮಲ್ತನ ಫ್ರಿಜ್ ಫ್ರೈಕ್ ಮಸಾಲ ಪಾಡ್ದಿಲ್ಲ ಮನದಾನಿ ಫ್ರೈ ಮಲ್ಪೊಲಿ ಒರಾನೆ ಮೀನು ತಿನ್ಪಿನೇಕ್. ಅದಕ್ಕೋಸ್ಕರ ಇತ್ತಿತ್ತು ಮಲ್ಲ ಮೀನೆಗ್ ತೂತೆ ಮಸ್ತ್ ಖುಷಿ ಆಂಡ್. ಒಂದೊಂಜಿ ಮೀನು ತುಲಿ ಏತ್ ಮಲ್ಲ ಮೀನು. ಒಂದು ಮೀನು 200 ರೂಪಾಯಿದ ಮೀನಿಗೆ. ಏಪಲ ಮೀನು ಏತ್ ಕಾಸು ಕೊಡ್ತಾರೆ ಪಂಡ ಪನ್ಪುಜೆರ್. ಇನಿ ಪನ ಇನಿ ಪಂಡೆರ್ ಮೀನಗ್ ಪುಚ್ಚೆ ನಾಯಿಲ್ ಪೂರ ಉಂಡೆ. ಈ ಪುಚ್ಚೆ ನಾಯಿದ ಅವಸ್ಥೆ ಕ್ಯೂಟ್ ಉಂತುದು. ಯಾನ್ ಪಂಡ ದಾಲ ಕಣ್ಣೆ ಮೀನಿಂದ ಐಕೋಸ್ಕರ ಕನದಿರ ಎಂಕೆಂತೂ ಮಸ್ತ್ ಖುಷಿ ಆಂಡ್. ಇತ್ತೆ ಈ ಮೀನನ್ನು ಮಲ್ಪೊಡು. ದುವಿತ್ ಲಕ್ಕಿನಿ ಕಜ ಬರ್ತದು ನೆಲ ಒರೆಸುನ ಪೂರ ಬೇಲೆ ಆತುಜಿ. ಫಸ್ಟ್ ಮೀನು ಮಲ್ಪುಗ ಬಂದು ಐಡ್ ಬೊಕ್ಕ ಪೂರ ಬೇಲೆ. ಪೋ ಈ ಪೋ ಅಂಚ ಪೋ ಬಾಯ್ ಟಾಟಾ. ಕೈ ದೆಕ್ಕಲೆ ಉಲ್ ದೆಕ್ಕಲೆ ನಲ್ಲ ನೀರು ಹಾಕಿದ್ದೆ. ನೋಡು ಸೂರ್ಯದೇವಿಯರ್ನ ಆಗಮನ. ಕುಂಟು ನುಂಗೇರು ಕುಂಟು ನುಂಗಾರೆ ಪಾಂಡ ಅಲ್ಲಿ ಬರ್ಸ ಹತ್ತಂಡ ಚಂಡಿ ಆಪುಂಡು ಬಂದು ಪಾತಿದ್ಯಾನ ಇಲ್ಲ ಇರ ನುಂಗಾರೆ. ಫ್ರೆಶ್ ಮಲ್ ದೆಕ್ಕಿಯ ಲಾಯ್ಕ್ ಮಲ್ತದು ಮೀನು ಮಲ್ಪರೆದಲ್ಲ ಆತ್ ಬಂಗ ಇಜ್ಜಿ ಒಂತೆ ಪೊಡಸು ಜಾಸ್ತಿ ಉಂಡು ಬೊಕ ನೆತ್ತ ಬರಿ ಬರಿಟು ಉಪ್ಪುನಂಚಿನ ಮುಳ್ಳು ಒಂತೆ ಲಾಯ್ಕ್ ತತ್ತಿಗೆ ಎಪ್ಪೊಡು ಎಂಕೆಂತಿ ಮೀನು ಪೂರ ಎಂಕ್ ಮದ್ಮೆ ಬೊಕ್ಕನೆ ತಿಂಡ್ರೆ ಸಿಕ್ಕಿಂದ ಆಯ್ ಪನ್ನಗ ಮದ್ಮೇರ್ ದುಂಬು ಈ ಬೂತಾಯಿ ಬಂಗಡೆ ನಂಗು ಬೊಕ್ಕ ಕಲ್ಲೂರು ಉಂದು ಪೂರ ಮೀನು ತಿಂತೀನಿ ಜಾಸ್ತಿ ಅದು ಒಂದು ಮೀನ್ದ ಪುದರ್ಲ ಹೆಂಗೆ ಗೊತ್ತಿತ್ತು ಮೇರ್ ಪಂಡೇರಿ ಇರ್ಪೆಗೆ ಈ ಮೀನ್ದ ಪುದರ್ ಅಂಚ ಈ ಮೀನನ್ನು ಕಲ್ಲು ಪುಡಲ ಆಯ್ಕೆ ಮಲ್ತದ್ದು ನುಂಬುದು ರಡ್ಡ ರಡ್ಡ ನೆಕ್ ಸಾರು ಮಲ್ತದ ಸಾರಿಗೆ ಮಸಾಲೆ ಪೂರ ಗೆಪ್ಪರುಂಡು ಐಟ್ ದುಂಬು ಈ ಒಂಜಿ ಮೀನು ಮಲ್ತಿನಿ ಒಂಚೂರು ಉಪ್ಪು ಪಾಡ್ದು ದೀವೊಡು ನಮ್ಮ ಬೇತೆ ಬೇಲೆ ಉಪ್ಪನಗ ಅದಗ ಉಪ್ಪು ಒಯ್ತ ಉಂಡು ಮೀನುக்கு ಪಂಡ ಚಪ್ಪೆ ನೀರ್ದ ಮೀನು ಅಂಚಾದ ಐಕೋಸ್ಕರ ಇತ್ತ ಒಂದೇನು ಚೂರು ಉಪ್ಪು ಪಾಡ್ದು ದೀಪೆ ಐಟ್ ಬೊಕ್ಕ ಎಂಕ್ ಕಜ ಇರ್ತದೆ ನೆಲ ಪೂರ ಉಂಡು ಆತನಗ ಈ ಮೀನು ಬೊಕ್ಕ ಸಾರು ಮಲ್ಪೆ. ಯಾನ್ ಏಪಲ ಬೇಗ ಕಜ ಆಡ್ಪು ಇನಿ ಮಾತ್ರ ಹೊರ ಮೀನು ಮಲ್ತದ ಪೂರ ಆನಾಗ ಲೇಟ್ ಆಂಡ ಐಕೋಸ್ಕರ ಬೊಕ ಕಜ ಬರ್ತೆ ಬೇಗ ಆಡ್ತಂಡಲ ಆತೆ ಆಪಿನಿ ದುವಿ ಉಲೆ ಬಿದ್ದೆ ಉಲೆ ಬಿದ್ದೆ ಅಂದ್ ಪೋದು ಏನಾಂಡಲ ಕಂತದ ಕಜ ಪೂರ ಏನಾಂಡಲ ಇರೆ ಅವು ಪೂರ ಕಂತ್ ಪಾಡೊಂದು ಇಪ್ಪುನಿ ದಾದನ ಕುಲೊಂದು ಮನ್ಪಂದೆ ಆಯ್ನ ಟಿವಿ ತೂಯೆಡ ಆಂಡ್ ಬೊಕ ಆಯನ್ ತೂಲೆ ಯಾನ್ ವೀಡಿಯೋ ಎಡಿಟ್ ಮಲ್ಪುನ ಈ ಸರ್ತಿ ಎಲ್ತೆ ಪಂಡ ಆಯೆ ಅಂಚಿ ಇಂಚಿ ಚೇರ್ನ ಪಸಂದ್ ಪೋಪಿನ ಎಂಕಿ ತೆಲ್ಕೆ ಆತುಂಡು ನಿಗಲೆಗ್ ಎಂಚ ಆವು ಪಂದ್ ಅಂಚನೆ ಬೊಕ ಇಲ್ಲಡ್ ಕ್ಲೀನ್ ಮಲ್ತೊಂದಿಪ್ಪೊಡು ಈ ಒಂಜಿ ಬೆಡ್ಶೀಟ್ ಮೊರಣಿ ಮೇರ್ ಕನೈದೆರ್ ಅವು ಬೆಡ್ಶೀಟ್ ನ್ ಅರ್ದ್ ಪಾಡ್ರೆಗ್ಲ ಎಂಕ್ ಪುರ್ಸೊತ್ ಆಯಿಜಿ ಐನ್ ಅರ್ದರೆಲ ಎಂಕ್ ಸಾಧ್ಯ ಇಜ್ಜಿ ಆತ್ ಮಲ್ಲ ಬೆಡ್ಶೀಟ್ ನ್ ಐಕೋಸ್ಕರ ವರೆಗಿಂದ ದೀತೆ ಉಂದು ಪೂರ ಚಲ್ಲ ಪಿಲ್ಲಿ ಪೂರ ಮಲ್ಪುನ ಎನ್ನ ಮಗೇನೆ ದಿನಾಲ ಉಂದುಗ್ ಏತ್ ಕ್ಲೀನ್ ಮಲ್ಪುವೆ ದಿನಾಲ ಆತೆ ಕಂತ್ ಪಾಡುವೆ ಐತ ರಡ್ಡ್ ಪೇಪರ್ ಮಾತ ಗೆತ್ತೊಂದು ಅವೆನ್ ಐಟೆ ಗೊಬ್ಬೊಂದು ಉಪ್ಪುನೈ ಅಂಚ ದಿನ ಇನಿ ಮಲ್ತಿನ ಕ್ಲೀನ್ ಇನಿಕೆ ಎಲ್ಲೆದ ಎಲ್ಲೆಗೆ ಬೊಕ್ಕ ಕುಂಟುನು ಸರ್ಫುಡು ಪಾಡೊಂದುಲ್ಲೆ ಯಾನ್ ಮೂಲ ರಡ್ಡ್ ದಿನಕೊರ ಕುಂಟು ಅರ್ದುನಿ ಏಪಲ ದಾಯೆ ಪನ್ನಗ ಕುಂಟು ನುಂಗುಜಿ ಐಕೋಸ್ಕರವಾದ್ ಅಂಚ ಯಾನ್ ಕುಂಟುನು ಮಾತ ಸರ್ಫುಡು ಪಾಡ್ದ್ ಬೊಕ್ಕ ಎವರತ ಪೂರ ಬೇಲೆ ಆಯಿ ಬೊಕ್ಕ ಕುಂಟುನು ಅರ್ದುನು ಅದಂಬುಟ ಸರ್ಫುಡು ಲಾಯ್ಕಿ ಕುರೆ ಮಾತ ಬುಡ್ಪುಂಡು ಆರ್ ಬೇಲೆ ಪೋತಿನ ಡ್ರೆಸ್ ಬೊಕ್ಕ ಜೋಕುಲ್ನ ಮಾತ ಡ್ರೆಸ್ ಎನ್ನ ಡ್ರೆಸ್ ಮಾತ ಸರ್ಫುಡು ಪಾಡ್ದ್ ದೀದ್ ಅರ್ದುಂಡ ಲಾಯ್ಕ್ ಆಪುಂಡು. ಮಾತ ರೂಮ್ಲ ಒಚ್ಚಿದಾಂಡ್ ಇತ್ತೆ ಕಿಚನ್ ರೂಮ್ ಒಂಜಿ ಒರಿದಿನಿ ಕಿಚನ್ ಡ್ ಯಾನ್ ಮೂಲು ನೀರುಗು ಫಿನೈಲ್ ಪಾಡ್ದು ಐಟ್ ಮೈಸೂರಿಡ್ ದೆಕ್ಕೊಂದುಲ್ಲೆ ದಾಯೆ ಪನ್ನಗ ಒಂತೆ ಕೆಸರ್ಲ ಪಿದಯ್ದ ಕೆಸರ್ ಏನಲ ಇತ್ತುಂಡ ಕಾರ್ದ ಪೂರ ಉಲಯಿ ಬರ್ಪುಂಡು ಅಂಚನೆ ಬೊಕ ಪುಚ್ಚೆಲೆ ಮಾತ ನಮ ನುಪ್ಪು ಮಾತ ಪಾಡ್ದಿಪ್ಪುವ ಐಕುಲು ಅರ್ಧ ಅರ್ಧ ತಿಂದು ಪಸುದು ಮಾತ ನರಕ ಮಲ್ತಿಪ್ಪುವ ಬೊಕ ಸೈಡ್ ಡ್ ಪಡ್ಕೆ ಮಾತ ಮೈಪುಂಡು ಒರ ಪುಚ್ಚೆಗ್ ಪಿದಯಿ ಪೋರೆ ಉದಾಸೀನ ಪೂರ ಆಂಡ ಸೈಡ್ ಸೈಡ್ ಡ್ ಕೋಂಟುಡು ಪಡ್ಕೆ ಮೈತುದು ಮಾತ ದೀಪುಂಡು ಐಕೋಸ್ಕರ ಕಿಚನ್ ರೂಮ್ ಯಾನ್ ಕ್ಲೀನ್ ಮಲ್ತೀಪೆ ಐಕುಲು ಗಲೀಜು ಮಲ್ಪುವ ಐಕೋಸ್ಕರ ಕ್ಲೀನ್ ಇತ್ತುಂಡನೆ ಇಂಚ ದೆಕ್ಕುಂಡ ಎಂಕ್ ಕ್ಲೀನ್ ಆಪಿನಿ ಇಜ್ಜಿಂಡ ಎಂಕ್ ಸಮಾಧಾನನೆ ಆಪುಜಿ. ಬೇಲೆ ಆಂಡ್ ಅರ್ತದ ಒರೆಸುದು ಪೂರ ಆಂಡ್ ಇತ್ತೆ ಮೀನನ್ನು ಇಂಚ ದಕ್ಕದಿಟ್ಟು ದಕ್ಕದಿಜ್ಜಿಡ ಒರಿಯರೆಗ್ಲ ಒರಿಯೊಂಜಿ ಮುಲೇರ್ದ ಕ್ಲೀನ್ ಆಂಡ್ ನನ ಪಿದಯ್ಡ್ ಜಾಲ್ ಪೂರ ದೆಕ್ಕರುಂಡು ಜಾಲ್ ಮಸ್ತ್ ಪಂಡ ಮಸ್ತ್ ಗಲೀಜ್ ಆತುಂಡು ಈ ನಾಯಿ ಕೋರಿ ಪುಚ್ಚೆ ಪಂದ್ ಜಾಲನ್ ನರಕ ಮಲ್ತ್ ಪಾಡ್ದ ಎತ್ತು ಉಂಬೆ ಪಾಪಲ್ಲಿ ನಾಯಿಗಿಂದು ಯಾನ್ ಪನ್ನೆತ್ತು ನಿಕ್ಕ ಪನ್ನೆತ್ತವ ಆಯ್ ತೂವೊಂದುಲ್ಲೆ ನಾಯಿಲಿಂದು ಪನ್ನಗ ಪೂರ ಗೊತ್ತಾಪುಂಡು ಆಯಗ್ ಜಿಮ್ಮಿ ಯಾನ್ ಜಿಮ್ಮಿಗ್ ಪನ್ನೆತ್ತವ ಯಾನ್ ಬಡ್ಡುಗು ಬೊಕ ಜಾಕಿಗ್ ಪನ್ನಿ ನಿಕ್ಕ ಪನ್ನೆತ್ತು ದೊಂಬು ಕಾಯ್ದುನ್ ಪಂದ್ ಏತ್ ಮ್ಯಾಟ್ ತೂಲೆ ಏತ್ ಮ್ಯಾಟ್ ನಾಲ್ ಮ್ಯಾಟ್ನ್ ಅರ್ದರೆ. ಬೇಲೆ ಆನಗನೆ ಇತ್ತೆ ಗಂಟೆ 12 ಆಂಡ್ ನಿಗಲೆಗ್ ಏನಂದುಪ್ಪು ಪಲ್ಲಿಡ್ ಬಾಂಗ ಆಂಡ್ ಇತ್ತೆ ನನ ವನಸ್ ಮಲ್ಪರೆಗ್ ಕೈಪೆ ಆತುಜಿ ಎನ್ನ ಉಂದು ಕ್ಲೀನಿಂಗ್ ಮಲ್ತುಂಡ ಅಂಚನೆ ಕ್ಲೀನಿಂಗ್ ಮಲ್ತುಂಡ ಐತೆ ಪಿರೋಡೆ ಪೋಪುಂಡು ಎನ್ನ ಮಂಡೆ ಬೊಕ ಓಲೆಜ್ಜಿ ಐಕೋಸ್ಕರ ಇತ್ತೆ ಯಾನ್ ರಪ್ಪ ಸಾರು ಮಲ್ಪೊಡು ಮೀನ್ದ ಮೀನ್ದ ಸಾರು ಉಂದು ಚಪ್ಪೆ ನೀರ್ದ ಮೀನ್ ಅವರೆ ಪೋದು ಒಂದೇ ನಂತರ ವೆರೈಟಿ ಸ್ಟೈಲ್ಡ್ ಮಲ್ಪುಗ ಬಂದು ಬೇತೆನೆ ಒಂಜಿ ರುಚಿ ರುಚಿ ಆದ್ ಮೀನೆಂತೋ ಮಲ್ತಿದಾತಂಡು ಅಂಚ ನಾಲ್ ಮೀನನ್ ಯಾನ ಫ್ರೈ ಕಿಂದ ಗೆತ್ತಿಯೆ ಒರಿ ದಿನ 7 ಮೀನು ಈ 7 ಮೀನನ ಒಂಜಿ ಮೀನನ 4 ಭಾಗ ಮಲ್ದೆ ಆತ್ ಮಲ್ಲ ಇತ್ತುಂಡು ಮೀನು ಕೆಲವೊಂಜಿ ಎಲ್ಲೆ ಸೈಜ್ದ ಮೀನು 2 ಭಾಗ ಮಲ್ಪುನಾತೆ ಇತ್ತುಂಡು ಇತ್ತೆ ಈ ಒಂಜಿ ಬೇತೆ ಬೌಲುಗು ಪಾಡ್ದು ಈ ಒಂಜಿ ತುಂಡು ಮಲ್ದಿನ ಮೀನುಗು ಒಂತೆ ಉಪ್ಪು ಬೊಕ ಒಂತೆ ಮಂಜೊಲ್ದ ಪೊಡಿ ಪಾಡ್ದು ಲಾಯ್ಕ್ ಮಲ್ತದು ಮೊರೆ ಕದಿ ಒಂದುಲ್ಲೆ ದಾಯೆ ಪನ್ನಗ ಈ ತುಂಡು ಮಲ್ತಿ ಬೊಕ ಮೀನುಗು ಈ ಒಂಜಿ ಉಪ್ಪು ಕುಡಲ ಲಾಯ್ಕ್ ಒಯ್ತೊಂಬುಡು ಉಂದು ಚಪ್ಪೆ ನೀರ್ದ ಮೀನು ಅವರೆ ಪೋದು. ಇತ್ತೆ ಯಾನ್ ಮಸಾಲೆ ಗೆಪ್ಪರೆಗ್ ಪ್ಯಾನ್ ದೀವೊಂದೆ ಪ್ಯಾನ್ಗ್ ಒಂಜಿ ಚಮಚ ಸಾಸಿಮಿ ಒಂಜಿ ಚಮಚ ಜೀರಿಗೆ ಅರ್ಧ ಚಮಚ ಎಡ್ಡೆ ಮುಂಚಿ 1/4 ಚಮಚ ಮೆಂತೆ ಅಂಚನೆ 1/4 ಚಮಚ ಐನಾತ್ ಓಮ 2 ಚಮಚ ಐನಾತ್ ಕೊತ್ತಂಬರಿ ಉಂದು ಪೂರ ಪಾಡ್ದಾಯಿ ಬೊಕ ಒಂತೆ 2 ಎಸಲ ಐನಾತ್ ಬೇವುರೆಲ್ಲ ಪಾಡೊಂದು ಲಾಯ್ಕ್ ಮಲ್ತದು ಲೋ ಫ್ಲೇಮ್ ಉಡೆ ಉಂದೆನ್ ಲಾಯ್ಕ್ ಮಲ್ತ್ ಕಾಯ ಉಂದುಲ್ಲೆ ಉಂದು ಲಾಯ್ಕ್ ಮಾತ ಮಸಾಲ ಕಾಯ್ದಾಯಿ ಬೊಕ ನನೊಂಜಿ ಪ್ಲೇಟುಗು ಮಾತ ಪಾಡೊಂದು ಇತ್ತೆ ನೆಕ್ಕೆ ಯಾನ್ ಎಣ್ಣೆ ಪಾಡೊಂದು 20 ಕೆಂಪು ಮುಂಚಿನ ಲಾಯ್ಕ್ ಮಲ್ತದ ಕಾಯ ಉಂದುಲ್ಲೆ. ಈ ಒಂಜಿ ಕೆಂಪು ಮುಂಚಿ ಏತ್ ಶೋಕು ಕಾಯುಂಡ ಕೈಪುಲ ಆತೆ ಪರಿಮಳಲ ಬರ್ಪುಂಡು ಇತ್ತೆ ಉಂದು ಕಾಯ್ದಾಂಡ್ ಉಂದು ಪಾಡ್ದಾಯಿ ಬೊಕ ಉಂದೆಲ್ಲ ಅವೇ ಪ್ಲೇಟುಗು ಪಾಡೊಂದು ಒಂಜಿ ಅರ್ಧ ಗಡಿ ತಾತ ತಾರೈನ್ ಪಿರೆ ಉಂದು ಉಂದೆಲ್ಲ ಯಾನ್ ತೊಟ್ಟುಗು ಪಾಡ್ದು ಒಂತೆ ಕಾಯ ಉಂದುಲ್ಲೆ ಅಂಚನೆ ಒಂಜಿ ಚಮಚ ಐನಾತ್ ಮಂಜೊಲ್ದ ಪೊಡಿನ್ ಈ ಒಂಜಿ ತಾರೆ ದೊಟ್ಟುಗು ಲಾಯ್ಕ್ ಮಲ್ತದು ಲೋ ಫ್ಲೇಮ್ ದೀದ್ ನನ ಲಾಯ್ಕ್ ಮಲ್ತ ನಮ್ಮ ಉಂದೆನ್ ಕಾಯಾಗ ಒಂಜಿ ತಾರೆ ಲಾಯ್ಕ್ ಕಾಯ್ದಾಂಡ್ ನನ ನೆಕ್ಕೆ ಯಾನ್ ಆಜಿ ಎಸಲ ಐನಾತ್ ಬೆಳ್ಳುಳ್ಳಿ ಅಂಚನೆ ಒಂಜಿ ನೀರುಳ್ಳಿ ಲಾಯ್ಕ್ ಮಲ್ತದು ಕಟ್ ಮಲ್ತದ್ಲ ಪಾಡೊಂದೆ ಅಂಚನೆ ಉಂದು ಮಸಾಲ ಮಾತ ರೆಡಿ ಆಂಡ್ ನನ ನಮ ಕಡೆದ ಕನರೆಗ್ ಮಿಕ್ಸಿ ಜಾರ್ಗ್ ಮಾತ ಮಸಾಲೆಲೆನ್ ಮಾತ ನೆಕ್ ಪಾಡೊಂದುಲ್ಲೆ ತಾರೈ ಅಂಚನೆ ಮಸಾಲ ಮಾತ ಪಾಡೊಂದು ಒಂಜಿ ಲಿಂಬೆ ಗಾತ್ರದ ಐನಾತ್ ಪುಳಿಲ್ನ ಪಾಡೊಂದು ಕಡೆರದಕ್ಕ ನೀರು ಪಾಡೊಂದು ಕಡೆದ್ಲ ಕಂದೆ. ಇತ್ತೆ ಯಾನ್ ಮೀನು ಮಲ್ಪ ಮೀನು ಸಾರು ಮಲ್ಪರೆಗ್ ಯಾನ್ ಬಿಸಲೆ ದೀವೊಂದೆ ಬಿಸಲೆಗ್ ತಾರೈದ ಎಣ್ಣೆ ಪಾಡೊಂದು 2 ಕಾಯಿ ಮುಂಚಿನ ಮೂರ್ದು ಪಾಡೊಂದು ಒಂಜಿ ಎಸಳು ಬೇವು ಸೊಪ್ಪು 4 ಶುಂಠಿ ಅಂಚನೆ ಬೆಳ್ಳುಳ್ಳಿ ಗುದ್ದುದು ಪಾಡೊಂದು ಒಂಜಿ ನೀರುಳ್ಳಿಲ ಲಾಯ್ಕ್ ಮಲ್ತದ ಪಾಡೊಂದು ಲಾಯ್ಕ್ ಮಲ್ತದ ಈ ಒಂಜಿ ಎಣ್ಣೆ ದೊಟ್ಟುಗು ಕಾಯ ಉಂದುಲ್ಲೆ ಉಂದು ಮಾತ ಎಣ್ಣೆ ದೊಟ್ಟು ಕಾಯದಾಯಿ ಬೊಕ್ಕ ಸಣ್ಣ ಮಲ್ತದ ಕಡೆದ ಕಂದಿನಂಚಿನ ಈ ಒಂಜಿ ಅರೆಪುಲ್ಲೆನ್ ಮಾತ ನೆಕ್ ಪಾಡೊಂದು ಉಂದೆನ್ ಒರ ಈ ಒಂಜಿ ಎಣ್ಣೆ ದೊಟ್ಟುಗು ಕಾಯ ಉಂದು ಉಂದು ಒರ ಕಾಯ್ದಾಯಿ ಬೊಕ್ಕ ನಮ್ಮ ನೆಕ್ ಒಂತೆ ನೀರು ಪಾಡೊನೊಡು. ಮೀನ್ ಸಾರುಗು ನೀರು ತೆಳುಪಾವರೆ ಬಲ್ಲಿ ಮೀನ್ ಸಾರುಗು ಒಂತೆ ನೀರು ದಪ್ಪ ಇತ್ತುಂಡಲ ಮಲ್ಲೆ ದಪ್ಪ ಪಂಡ ಮಸ್ತ್ ದಪ್ಪ ಅತ್ ಒಂತೆ ದಪ್ಪ ಉಪ್ಪುಡು ತೆಳು ಆಂಡ ಮೀನ್ ಸಾರು ಹಾಳಾಪುಂಡು ಅವು ಆತ್ ಲಾಯ್ಕ್ ಆಪುಜಿ ರುಚಿ ಆಪುಜಿ ಕೈಪು. ನೆಕ್ ರುಚಿಗ್ ದಕ್ಕ ಉಪ್ಪು ಪಾಡೊಂದು ಇತ್ತೆ ಯಾನ್ ನೆಕ್ ಬಾವಡಿ ದೀದ್ ಒರ ಲಾಯ್ಕ್ ಮಲ್ತದು ಉಂದೆನ್ ಕೊತ್ಪೊಂದುಲ್ಲೆ ಈ ಒಂಜಿ ಅರೆಪು ಏತ್ ಶೋಕು ಕೊದ್ದಿ ಉಂಡ ಐತ ಪರಿಮಳ ಬರ್ನಗ ನಮ ನನೊರ ಕೈಲ್ ಪಾಡೊಂದು ನೆಕ್ ನಮ ಮೀನು ಪಾಡೊನೊಡು ಅರೆಪು ಲಾಯ್ಕ್ ಕೊದ್ದಿ ಬೊಕ್ಕನೆ ಮೀನುನು ನಮ ಪಾಡೊನೊಡು. ಕಜಿಪು ಲಾಯ್ಕ್ ಕೊದ್ದಿಯೊಂದುಂಡು ಯಾನ್ ಇತ್ತೆ ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪು ಪಾಡ್ದಿನಂಚಿನ ಮೀನನು ಇತ್ತೆ ನೆಕ್ ಪಾಡೊಂದುಲ್ಲೆ ಲಾಯ್ಕ್ ಕೊದ್ದಿ ಬೊಕ್ಕ ಉಂದೆನ್ ಯಾನ್ ಪಾಡೊಂದುಲ್ಲೆ ನೆಕ್. ಮೀನನ್ನು ಪಾಡೊನ್ನಗಲ ಅಂಚನೆ ನಮ್ಮ ಒಂಜೊಂಜೇನೆ ಮೀನನ್ನು ಈ ಒಂಜಿ ಅರೆಪುಗು ಪಾಡೊನೊಡು ಮಾತಲ ಒರಾನೆ ಪಾಡ್ರೆ ಬಲ್ಲಿ ಒಂಜೊಂಜಿ ಮೀನನ್ನು ಒಂಜೊಂಜಿ ಸೈಡ್ ಪಾಡೊಂದು ಪಾಡೊಂದು ಅಂಚನೆ ಬಿಸಲೆಗ್ ಕೈಲ್ ಪಾಡ್ರೆ ಬಲ್ಲಿ ಲಾಯ್ಕ್ ಮಲ್ತ್ ಕೈಟ್ ಇಂಚ ಮೋತೊಂದು ಉಂದೆನ್ ಒಂತೆ ಯಾನ್ ಮೀಡಿಯಂ ಫ್ಲೇಮ್ ದೀದ್ ಕೊತ್ಪಾವೊಂದುಲ್ಲೆ ದಾಯೆ ಪನ್ನಗ ನಮ ಗ್ಯಾಸ್ ಡ್ ಮಲ್ಪುನೈಕೋಸ್ಕರ. ಇತ್ತೆ ಒಂಜಿ ಮೀನ್ ಸಾರು ಇರ್ಪೆ ಮೀನ್ದ ಸಾರು ರೆಡಿ ಆಂಡ್ ಏತ್ ಶೋಕು ಕಮ್ಮೆನ ಬರ್ಪುಂಡು ಪಂಡ ನಿಗುಲ್ಲ ಈ ಒಂಜಿ ಮೀನ್ ಸಾರನ್ ಇಂಚ ಟ್ರೈ ಮಲ್ಪುಲೆ ಇರ್ಪೆನೆ ಬೋಡು ಪಂದಿಜ್ಜಿ ಬೇತೆ ವಾ ಮೀನ್ಲ ಸಾರು ಮಲ್ಪೊರಡ ಇಂಚ ಟ್ರೈ ಮಲ್ಪುಲೆ ಬಾರಿ ಶೋಕು ಆಪುಂಡು ಯಾನೆಂತು ನೆತ್ತ ಒಂಜಿ ರುಚಿ ಎಂಕ್ ಇಷ್ಟ ಆಂಡ್ ನಿಗುಲ್ಲ ಒರ ಟ್ರೈ ಮಲ್ಪುಲೆ. ಮೀನ್ದ ಕಜಿಪ್ ಮಲ್ತಾನ ರಡ್ಡ್ ರಡ್ಡ್ ವನಸ್ ಮೀನ್ದ ಕಜಿಪ್ ಎಂತ್ ಬಾರಿ ಲಾಯ್ಕ್ ಆತುಂಡು. ಅಂಚನೆ ಮೀನ್ದ ಕೈಪುದೊಟ್ಟುಗು ಪೊರ್ಲುಡು ರಡ್ಡ್ ವನಸುಲ ಆಂಡ್ ವನಸಾದ್ ಒಂಜಿ ಅರ್ಧ ಗಂಟೆ ಬೊಕ ಯಾನ್ ಮೂಲು ಕುಂಟರ್ದರೆ ಬತ್ತೆ ಕುಂಟರ್ದರೆ ಪಂಡ ಸರ್ಫುಡು ಪಾಡ್ದಿನ ಕುಂಟು ಜಾಸ್ತಿ ಟೈಮ್ ದೀಪುಜಿ ಬೊಕ ನೀರ್ಲ ಫಾಸ್ಟ್ ಬರೊಂದುಂಡು ಎಂಕ್ ಅದಗ ಅರ್ಧರ ಲಾಯ್ಕ್ ಆಪುಂಡು ಬೊಕ ಬಯ್ಯಡ್ ಮಗಲ್ ಬತ್ತಿ ಬೊಕ ಅಲೆಗ್ ಕಲ್ಪವುನ ಪೂರ ಉಪ್ಪುಂಡು ಐಕೋಸ್ಕರ ಎನ್ನ ಬೇಲೆ ಪೂರ ಆಲ್ ಬರ್ನಗ ಎನ್ನ ಬೇಲೆ ಆದಿಪ್ಪೊಡು. ಲಂಗ ಪಾಡ್ನಿ? ದಾಯ ಪಂಡ ಅವು ಸೆಕೆ ಆಪುಂಡು ಎಂಕ್, ಐಕ್ ಲಂಗ ಪಾಡಿನಿ. ಓ ರಾಮ, ಸೆಕೆ ಆಪುನ? ಅಂಚೆ ಟೈಮ್ ಆಯ್ನಲ ಗೊತ್ತಾಯ್ಜಿ. ಸಾನ್ನಿಧ್ಯನ ಸ್ಕೂಲ್ ಬಸ್ ಬರ್ಪುಂಡು, ಅಂಚೆ ಲೆತ್ತೊಂದು ಬರೆಗೆ ಎಂಕುಲು ಪೋಂದುಲ್ಲ. ಅಂಚೆ ನಿನ್ನಿತ ವಿಡಿಯೋಲ ಇರೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಎನ್ನ ವಿಡಿಯೋ ನಿಗಲಿಗೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ. ಅಂಚನೆ ಸುರು ತೂಪಿನಗು ಬಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಐನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ. ತುಳು ವೇದಿಕೆ ಸಪೋರ್ಟ್ ಮಲ್ಪಲೆ. ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಉಡಲ್ ದಿಂಜ ಸೊಲ್ಮೆಲು. Thank you for watching. ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಅದ ಮುಟ್ಟ ಮಾತಿರಿಲ್ಲ. Take care, bye bye. Bye bye. ಬಾಯ್ ಬಾಯ್ ಬನ್ನಿ. ಬಾಯ್ ಬಾಯ್.